ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಮಕರ ಸಂಕ್ರಾಂತಿ ಮಾತೆರೆಗ್ಲ ಮಕರ ಸಂಕ್ರಾಂತಿ ಹಬ್ಬದ ಆರ್ಥಿಕ ಶುಭಾಶಯಗಳು. ಮುಂದೆ ಎಂಕನಿಲ್ಲಾಡು ಇಂಚ ಪೂಜೆ ಮಲ್ಪು ನಿಂಕುಲು ಮಕರ ಸಂಕ್ರಮಣ ದಿನ ಯಾಪಲ ಎಂಕನಿಲ್ಲಾಡು ಪಾಠ ಇಜ್ಜಿ ಅಂಚದ ತಾಮ್ರದ ವಿಗ್ರಹ ಉಂಡು ಐಕ್ ಬಂಗಾರ ಪಾಡೋಡು ಪ್ರತಿ ವರ್ಷ ಮಕರ ಸಂಕ್ರಮಣಕ್ಕೆ ಅಂತೀನಿ ಫಲವಸ್ತು ಪೂರ ದೀಪ ಇಂಕ ಅಂತೀನಿ ಮಧ್ಯಾಹ್ನ ಉಣ ಪ್ಯೂರ್ ವೆಜ್ ಮೀನು ಪುರ ತಿಂತ ಇಜ್ಜಿ ಮೀನು ಮಾಸ ಪುರ ಏನು ಬೇಳೆ ಒಂದು ಕೋಸಂಬರಿ ಹಪ್ಪಳ ಬಕ್ಕ ಸಾರು ಬೀನ್ಸ್ ಪಲ್ಯ ಮತ್ತೆ ಬಕ್ಕ ಪಾಯಸ ಮಲ್ತೆ ಪಾಯಸ ಪದಿಂಗ್ ಬೆಳೆದ ಮಧ್ಯಾಹ್ನ ಬಕ್ಕ ಉನ್ನ ಸಾಯ್ಬಕ್ಕ ಐಸ್ ಕ್ರೀಮ್ ಇರ್ತಾನೆ ಐಸ್ ಕ್ರೀಮ್ ಪಣ್ಕಿತ್ತ ಐಡಿಯಲ್ದಾಗ ಐಸ್ ಕ್ರೀಮು ಅರ್ಧ ಲೀಟರ್ದು